ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನ್ನಿತ ರೆಸಿಪಿ ಮಲ್ಲ ಬಂಗುಡದ ಕಜಿಪು ಇಂಚ ಮಲ್ಪನೊಂದು ಈ ವಿಡಿಯೋಡು ನಿಕಲ್ನೊಟ್ಟಿಗೆ ಯಾನ್ ಶೇರ್ ಮಲ್ತೊಂದುಲ್ಲೆ. ಎನ್ನ ಕೈ ಅಳತೆ ದೀದ ನಿಕಲು ತೊಜಪ ಒಂದುಲ್ಲೆ ಏತ್ ಮಲ್ಲ ಉಂಡು ಬಂಗುಡೆ ಪಂದು ಯಾನು ಬಂಗುಡೆನ ಕ್ಲೀನ್ ಮಲ್ತದು 4 ಪೀಸಸ್ ಮಲ್ತ ದಿವೊಂದೆ. ಇತ್ತೆ ಒಂಜಿ ಪ್ಯಾನ್ ದಿವೊಂದು ಡ್ರೈ ರೋಸ್ಟ್ ಮಲ್ಪರೆ ಯಾನ್ನಟೆ ಸ್ಪೈಸಸ್ ಆ್ಯಡ್ ಮಲ್ತೊಂದುಲ್ಲೆ. ಫಸ್ಟ್ ಜೀರಿಗೆ ಪಾಡೊಂಡೆ, ಅಂಚನೆ ಕೊತ್ತಂಬರಿ ನಿಕಲ ಮೀಂದ ಪ್ರಮಾಣ ಏತುಂಡು ಐತ ಮಿತ ನಿಕಲು ಇಂಗ್ರೀಡಿಯೆಂಟ್ಸ್ನ ಅಡ್ಜಸ್ಟ್ಮೆಂಟ್ ಮಂತೊಲ್ನೆ. ಇತ್ತ ಒಂತ ಓಮ ಪಾಡೊಂಡೆ, ಒಂಜಿ ರಡ್ಡು ಮೆತ್ತೆ, ಅಂಚನೆ ಒಂತ ಎಡ್ಡೆ ಮುಂಚಿ ಪಾಡು ನೇರ್ದು ನಮಕ್ ಸ್ಪೈಸಿಲೆ ಉಪ್ಪುಂಡು ಬೊಕ ಟೇಸ್ಟ್ ಲ ಒಂಥರ ಎಡ್ಡೆ ಉಪ್ಪುಂಡು. ಅಂಚನೆ ನಿಕ್ಲೆಗ್ ಐತ ಒಂಜಿ ಫ್ಲೇವರ್ಲ ಒಂಜಿ ಲಾಯ್ಕ್ ಉಪ್ಪುಂಡು ಒಂದು ಪನೊಲಿ. ಸೊ ಉಂದೆನ್ ಮಾತೈತೆ ನಮ್ಮ ನೀಟ್ ಆದ ಡ್ರೈ ರೋಸ್ಟ್ ಮಂತುಂಡ್ಗ ಇತ್ತೆ ಅನ್ನೆಟ ಉದ್ದ ಮುಂಚಿಗೆ ತೊಂದೆ ನಿಕುಲು ಬೋಡಾಂಡ ಕುಡೊಂಜಿ ರೌಂಡ್ದ ಮುಂಚಿಲ ಪಾಡುನೊಲ್ಲಿ. ಸೊ ಉಂದೀತ ನೀಟ್ ಆದ ಫ್ರೈ ಆಯ್ ಬೊಕ್ಕ ಕಂಪ್ಲೀಟ್ ಆದ ಕೂಲ್ ಆಯಿರ ಬುಡ್ಲೆ ಕೂಲ್ ಆಯ್ ಬೊಕ್ಕ ಒಂಜಿ ಮಿಕ್ಸಿ ಜಾರ್ಗೆ ತೊಂದು ಐಕ್ ಡ್ರೈ ರೋಸ್ಟ್ ಮಲ್ದಿನ ಇಂಗ್ರೀಡಿಯೆಂಟ್ಸ್ನ ಮಾತನ್ನ ಪಾಡೊಂದೆ. ನಿಕ್ಲೆಗೆ ಎನ್ನ ಈ ವಿಡಿಯೋ ಇಷ್ಟ ಆಂಡ ಪ್ಲೀಸ್ ಎನ್ನ ವಿಡಿಯೋವು ಲೈಕ್ ಮನ್ಪುಲೆ, ನಿಕ್ಕಿನ ಫ್ರೆಂಡ್ಸ್ನೊಟ್ಟಿಗೆ ಶೇರ್ ಮಂತದ್ದು, ಅಂಚನೆ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮನ್ಪುಲೆ ಫ್ರೆಂಡ್ಸ್. ಪ್ಲೀಸ್ ಚಾನಲ್ಗೆ ಸಪೋರ್ಟ್ ಮನ್ಪುಲೆ. ಇತ್ತೆ ಯಾನು ನೆಟೆ ಐಕ್ ನೀರುಳ್ಳಿ ಬೆಳ್ಳುಳ್ಳಿನ ಆ್ಯಡ್ ಮಲ್ತೊಂದುಲ್ಲೆ. ಇತ್ತೆ ನಮ್ಮ ನೀರು ಪಾಡಂದೆ ಒರ ಬ್ಲೆಂಡ್ ಮಲ್ಪುಗ. ಸೊ ಇತ್ತೆ ನಮ್ಮ ಬ್ಲೆಂಡ್ ಮಂತಿ ಬೊಕ್ಕ ತುಲೆ ಇಂಚ ತರಿ ತರಿಯಾದ ಉಂಡು. ಇತ್ತೆನ ನೆಕ್ ನಮ ಒಂಜಿ ತುಂಡು ಪುಳಿ ಪಾಡೊನ್ಗ. ಸೊ ಒಂಜಿ ತುಂಡು ಪುಳಿ ಪಾಡಿನ ಬೊಕ್ಕ ಯಾನ್ ನೆಟೆ ಪೆರದಿ ಒಂದಿನ ತಾರೈನ್ ಪಾಡೊಂದುಲ್ಲೆ. ಸೊ ಇದು ನಮ್ಮ ತಾರೈ ಪಾಡೊಂಜಿ ಬೊಕ್ಕ ನೆಕ್ ಕಡೇರ ಬೋಡಾಪಿನಾತ್ ನೀರನ್ನ ಪಾಡೊಂದು ನಮ್ಮ ಫೈನ್ ಪೇಸ್ಟ್ಗ್ ಮಿಕ್ಸಿ ಮಂತೊಂದು ಬರ್ಕ ಐರ್ದು ಮ್ಯಾನಟ್ ಒಂಚೂರು ಮಂಜೊಲ್ಲ ಪಾಡೊಂದೆ. ಸೊ ಬಂಗುಡೆ ಪಂಡಿ ಬೊಕ್ಕ ಮಾತ್ರಗಳ ಇಷ್ಟ ಉಪ್ಪುಂಡು ಬಂಗುಡೆದ ಕಜಿಪು ಅದು ಒಂದು ಒಂತೆ ಖಾರ ಖಾರ ಆದ ಕೊಡಕ್ಕೆನಾದ ಉಂಡು ಕಜಿಪು ಒಂದು ಈಕಲ್ ಮಾತೆಲ್ಲ ಟ್ರೈ ಮಂತದ್ದು ಈ ರೆಸಿಪಿ ಎಂಚ ಒಂದೊಂದು ಎಂಕ್ ಕಮೆಂಟ್ಸ್ ಮುಖಾಂತರ ಶೇರ್ ಮನ್ಪುಲೆ. ಇತ್ತೆ ಒಂದು ಫೈನ್ ಪೇಸ್ಟ್ ಆತಂಡ. ಇತ್ತೆ ನಮ್ಮ ಮಸಾಲಾಗ ಚಾಪ್ ಮಂತದಿ ಒಂದಿನ ನೀರುಳ್ಳಿ ಕಾಯಿ ಮುಂಚಿ ಶುಂಠಿನ ಪಾಡೊನ್ಗ. ಅಂಚನೆ ನಿಕ್ಲೆಗ್ ಮಸಾಲದ ಕನ್ಸಿಸ್ಟೆನ್ಸಿ ಏತ್ ಬೋಡೊಂದು ತೂದು ನಿಕಲು ಅಡ್ಜಸ್ಟ್ ಮನ್ಪೊಲ್ನೆ ಫ್ರೆಂಡ್ಸ್. ಸೊ ಒಂದಿತ್ತ ಮಸಾಲ ಲಾಯ್ಕ್ ಕೊದ್ದೊಡು ಮೀನು ಏಪಲ ಫ್ರೆಶ್ ಆದಿತ್ತುಂಡ ನಮ್ಮ ಕೈಪುಲ ಮಸ್ತ್ ಟೇಸ್ಟಿ ಆದಿಪ್ಪುನುಂದೆ ಪನೊಲಿ. ಅವು ಐತ ಒಂಜಿ ಫ್ರೆಶ್ನೆಸ್ದ ಒಂಜಿ ಟೇಸ್ಟಿ ಬೇತೆ ಕಜಿಪುದ. ಇದು ನಮ್ಮ ಉಪ್ಪು ಪಾಡೊಂಡ ಇತ್ತಿನಟೆ ಲಾಯ್ಕ್ ಅದು ಕೊದ್ದೊಂದು ಬನ್ನಗ ಮಸಾಲ ಲೋ ಫ್ಲೇಮ್ ಹಿಡ್ದಿದ್ದು ಬಂಗುಡೆನು ಪಾಡೊಂದೆ. ನಿಕ್ಲೆಗ್ ತೂನಗನೆ ಗೊತ್ತಾವು ಬಂಗುಡೆ ಏತ್ ಫ್ರೆಶ್ ಆದ ಉಂಡೊಂದು. ನಿಕ್ಲೆಗೆ ಏತ್ ಬೋಡು ಆತ್ ಪೀಸ್ಗ ನಿಕಲ್ ತುಂಡು ಮಂತ ದಿವೊನೊಲ್ಲಿ. ಯಾನ ನೆಟೆ ಅವೆ 4 ತುಂಡು ಮಂತೊಂದೆ ನಿಕಲ್ ಬೋಡನ 3 ತುಂಡುಲ ಮಲ್ತೊನೊಲ್ಲಿ. ಸೊ ಉಂದೇನ ನಿಕಲು ನೀರ್ ದೋಸೆ ಪುಂಡಿ ರೊಟ್ಟಿ ಅಥವಾ ರೈಸ್ ತೊಟ್ಟಿಗೆಲ್ಲ ಕಾಂಬಿನೇಷನ್ ಆದ ಗೆತೊನೊಲಿ. ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಆಂಡನೆನ್ನುವ ಈ ವಿಡಿಯೋ ಇಷ್ಟ ಆಂಡ ಪ್ಲೀಸ್ ಲೈಕ್ ಮನ್ಪುಲೆ, ಅಂಚನೆ ಸಬ್ಸ್ಕ್ರೈಬ್ಲ ಮನ್ಪುಲೆ. ಸೊ
ಮೀನನ್ನು ಲಾಯ್ಕ್ ಬೇಯ್ದುಂಡು ಟೇಸ್ಟ್ ಸೂಪರ್ ಆದಿತ್ತಂಡು. ಥ್ಯಾಂಕ್ ಯು.